ಎಣ್ಣನು ಆಯ್ ದೆಪ್ಪು ಅಂತ ಪಂತಿ ನೀರೇನು ದಾಮೋದರ ನಿನ್ನ ದೆತ್ತದು ಎಂಕ್ಲ ಅವಳು ಡೋಟ್ ಪಾಡ್ದು ಬಿಡುವ ರೋಡ್ಡು ಕಡ್ತದು ಡೋಟ್ ಪಾಡು ಅಂದು ಪಂಡೆ ಮುರಳಿ ಕೃಷ್ಣ ಬೆತ್ತಿ ಮುರಳಿ ಕೃಷ್ಣ ಪಂಡೆ ಉಂತಲ ಅಂತ ಈ ರಾಘವೇಂದ್ರ ಗೆದ್ಲ ಆರು ಪಂಡೆ ಉಂತಾಡು ಆರು ಉಂತಾಡು ದಾದೆ ಬಲಿಪಣ ನಾಳು ಸೆಟ್ರ್ನಕ್ಲ ಏನು ದೆಪ್ಪೆ ಅಂತ ವಾಯ್ಸ್ ಮೆಸೇಜ್ ಮಾಡ್ತೀವಿ ಆಣಿ ತಿದ್ದುದಿಂಡ ಆ ಮಗನ ತಿದ್ದಿದ್ರೆ ಇನ್ನು ಈ ಕ್ರಮ ಹೆಜ್ಜಂಡು ಗುವೇಳಿಗೆ ವಿಷಮ ಆಯ್ತದೆ ದೈಕ್ಯ ವಿಷಮ ಆಯ್ತಿರೋದು ಬುಕ್ಕ ಮೆಕ್ಲಿಗೆ ಬರ್ಪಣ ರೋಡ್ ಬ್ಲಾಕ್ ಅಂತಿ ಅಲ್ತೊಂಜಿ ಟೀಚರ್ನ ಮೊಬೈಲ್ನ ಕಂಡದು ಒಂಜಿ ರಿಕ್ಷಾ ಡ್ರೈವರ್ಗೆ ಗೊಜ್ಜಿ ಒಂಜಿ ರಡ್ಡು ಜನ ಏರೋ ಅಂತ ಗೊತ್ತುಜಿ ರೌಡಿಗಳನ್ನ ದೆತ್ತೊಂದು ಬತ್ತದಿತ್ತು ಇದೆ ಬುಕ್ಕ ಆಗ ದಾನ್ನ ಆಪೆದ ಒಂಜಿ ಡ್ರಗ್ಸ್ ಅನ್ನೋ ಒಂಜಿ ವ್ಯಾಪಾರ ಬಂದು ಎಂಕ್ಲಿಗೆ ಸಂಶಯ ಉಂಟು ಒಂಜಿ ಆಣನ್ನು ಕೊಂಡತ ಮೂಲ ಹಾಕಿ ಒಂಜಿ ಗುಂಡಿಲ ದೆತ್ತಿರ್ತೆ ಎಲ್ಲ ನಾವು ಸೈಡ್ ಬಂಡೆ ಅವು ಗುಂಡಿ ದೆತ್ತದನೆ ಆಣಿ ಒಂಜಿ ಆಣನ್ನು ಕೊಂಡತ ಅವಳು ಗುಂಡಿ ಎತ್ತಪಾಡಿ ಆರ್ನ ಅಜ್ಜನಕ್ಕೆ ಎರನ ಈ ಮುರಳಿ ಕೃಷ್ಣೆ ಬುಕ್ಕ ಮೂಳು ಏರೇನು ದಿಟ್ವಿ ಒಡಂಬಳೆಯ ಮತ್ತೊಬ್ಬರು ನಮಗೆ ಸಿಕ್ಕಿದ್ದಾರೆ. ಕಾರಣ ಏನು ಅಂತಂದರೆ ಮುರಳಿ ಕೃಷ್ಣರವರು ಇವರನ್ನು ತೆಗಿತೇನೆ ಅನ್ನುವಂತಹ ರೀತಿಯಲ್ಲಿ ಒಂದು ವಾಯ್ಸ್ ಮೆಸೇಜ್ ಕಳಿಸಿದರು ಅನ್ನುವಂಥದ್ದು ಬಹಳ ದೊಡ್ಡ ಸದ್ದು ಮಾಡ್ತು. ಪೊಲೀಸ್ ಸ್ಟೇಷನಿಗೆ ಕಂಪ್ಲೇಂಟ್ ಕೊಟ್ರಂತೆ. ಅವರು ಒಡಂಬಳೆಯ ದಾಮೋದರ್ ಆಳ್ವಾರ್ ಅವರು ನಮ್ಮ ಜೊತೆಗಿದ್ದಾರೆ. ನಮಸ್ತೆ. ಎಂತ ಆಯಿತು ಮತ್ತು ದಾದಾಂಡು ಇದು ತುರ್ಟುವಾದರವರ ಹಾಂ ದಾದಾಂಡು ಇದು ಶುರು ಏನು ಮಾಡ್ಪೆ 17ನೇ ವಿಷಯ ಇದು 1917 ಇನ್ನು 2017 2017 ಒಂದು ಮುರಳಿ ಕೃಷ್ಣ ಪಣ್ಪಡೆ ಎನ್ನ ಮಗಳ ಕ್ಲಾಸ್ಮೇಟ್ ಅಂಚೆ ಶಾಲೆಗೆ ಪೋಯಿರು ಶಾಲೆಗೆ ಹೋದ್ ಬತ್ತದು 11 ಗಂಟೆಗೆ ಅಕ್ಲೇ ಪರೀಕ್ಷೆ ಸಮಯ ಇಡಪ್ಪಾಗ ಪರೀಕ್ಷೆ ಸಮಯ 11 ಗಂಟೆಗೆ ಬತ್ತಿ 11 ಗಂಟೆ ಒಳಗೆ ಏನು ಅವಳು ಒಂದು ಪಂಚಾಯತ್ ಒಂದು ಎಲ್ಲಿ ವರ್ಕ್ ಇತ್ತು ವರ್ಷದವಳು ಆ ವರ್ಕ್ ಮಾಡ್ಪಣ ಅವಳು ಬತ್ತು ಅಂತ ಐತೆ ಅಪ್ಪ ಏನು ಆರೇನು ಬಿಲೆ ಕೊಡದೆ ಬಾತೀರಿ ದಾಣೆ ಎಣ್ಣೆ ಬತ್ತನೆ ಮುರಳಿ ಕೃಷ್ಣರೇ ದಾಣೆ ಬತ್ತನೆ ಗಂಟೆ ಅವು ಎಂಕ್ಲೆ ಪರೀಕ್ಷೆ ಅಂಡೇರು ಅಪ್ಪ ಎಣ್ಣ ಮಗೆ ಒಳ್ಳೆ ಆಕ್ಲು ಗೊಬ್ಬೊಂದುಳ್ಳೆ ಅಂಡೇರು ಅಂಚೆ ಈರು ಪೋಳಿ ಇಲ್ಲ ಅಂಡೆ ಆ ಜನ ಪೋತಿಜಿ ಸಾಧಾರಣ 3 ಗಂಟೆ ಒಟ್ಟು ಉಂತೀರು ಅವಳು 3 ಗಂಟೆ ನಮ್ಮ ಮಗೆಲ್ಲ ಒಂದು 5 ಜೋಕ್ಲು ಒಟ್ಟಿಗೆ ಶಾಲೆ ಹಿಡಿದು ಬತ್ತೊಂದು ಇತ್ತೇರು ಬತ್ತೊಂದು ಪುಣಗ ಬಿಯ ಪೋದು ಒಂದು ಬ್ಯಾರನ ಇಲ್ಲಳು ಒಂದು ಮುಸ್ಲಿಮ್ನ ಇಲ್ಲಳು ಪೋದು ಸೈಡ್ ಪೋದು ಅಡಂಗದು ಗುಳ್ಳಿ ಅಪ್ಪ ಎಂಕ್ಲ ಪೇರು ಆ ಮುಸ್ಲಿಮ್ ಇಲ್ಲಡೆ ಕೊರೋದು ಇತ್ತು ಅಪ್ಪ ಈ ಜೋಕ್ಲು ಅಂದ್ರೆ ಎಂಕ್ಲೆ ನೀರು ಬಾರೋಡೊಂದು ಅಂಚೆ ಈ ಜೋಕ್ಲ ಬಿಯಲ ಪೋದು ಪಾತ್ರೆ ತತ್ತೊಂದು ಬಂದಾಗ ಇಣ್ಕದ ಮೆಲ್ಲ ಬಗ್ಗದು ತೀಯೆ ಅಪ್ಪ ಏರ ಒಂದು ಜೋಕ್ಲಿಗೆ ಅಂದ್ರೆ ಅವು ಆ ಮುರಳಿ ಕೃಷ್ಣ ಆಯ್ತಾನ ಮೆಕ್ಲು ಸೀದಾ ಬತ್ತೇರು ಮೆಕ್ಲು ಜೋಕ್ಲು ಇಲ್ಲಡೆ ಬರೋಡ್ರೆ ಆಯನ ಅಜ್ಜಗ್ ఆయన ಪಪ್ಪಗಳತ್ತ ఆయన ಅಜ್ಜಗೆ ಫೋನ್ ಅಂತ ಪಂಡದು ಆ ತನಕ ಅಜ್ಜಿ ಮುಡ್ತು ಎಂಕ್ಲೆ ಸಾಪದಿಡೊಂದು ಸೀದಾ ಪೋಯಿರಾಡಿ ಹೋದು ಒಂಜಿ ಜನಕ್ಕೂರ ಪೆಟ್ಟುವಾಡಿ ಬರ್ತೇನೆ ನಮ್ಮ ಮಕ್ಕೂರ ಪೆಟ್ಟುವಾಡಿ ಇರ್ತಾರೆ ಅಜ್ಜಿರು ಆಡು ಪೆಟ್ಟು ಬಾಡ್ತಾನೆ ಮಾತ್ರ ಆಣಿ ಮಾತ್ರ ಕೇಸು ಏನು ಭಾಳ ಕಾಯ್ಪೋವೇನು ಆಡೆ ಪೆಟ್ಟು ಬಾಡ್ತಿದ್ದೀರು ಅಂಚೆ ಬತ್ತೇರು ಬತ್ತದ ಎಂಕ ನಾನು ಮೆಕ್ಕಲ್ದ ಕೇಳೋಡು ಅಂಡದು ಏನು ಮವ್ವರು ಅಂತ ಬರ್ತು ಖಾತೆ ಮವ್ವರ್ಗೆ ಬತ್ತಿದ್ದೀರು ಬುಕ್ಕ ಏನು ಬೆಲ್ಲಿಗೆ ಬೈರ ಮೆಕ್ಲು ಬೆಲ್ಲಿಗೆ ಪೇರ್ಕೊಂಡು ಪೇರು ಅಂಚೆ ಬೆಲ್ಲಿಗೆ ಪೋನಾಗ ಅಮ್ಮೇಲ ಮಗೆಲ್ಲ ಒಟ್ಟಿಗೆ ಬರ್ಪೇರು ಎನ್ನಡ್ತು ನಾ ಮಗೆ ಬೆಳ್ತಿ ಮುರಳಿ ಕೃಷ್ಣ ಬೆಳ್ತಿ ಮುರಳಿ ಕೃಷ್ಣ ಪಂಡೆ ಉಂತಲ ಅಂತ ಈ ರಾಘವೇಂದ್ರ ಗೆದ್ಲ ಆರು ಪಂಡೆ ಉಂತಾಡು ಆರು ಉಂತಾಡು ದಾದೆ ಬಲಿಪಣ ರಾಘವೇಂದ್ರ ದಾದೆ ಅಂಡೇರು ದಾದ ಇರ್ನ ಮಗೆ ಶಾಲೆಗೆ ಪೋತೇನ ಪೋತಿ ಅನ್ನೋದು ಇರು ದುಂಬು ಕೇಳಲಿ ಇರು ಏರೇರಿಗೆ ಸಾಪದಿಡ್ಪಣ ತೀರ್ನ ಅಮ್ಮೇರದ ಏರೇರಿಗೆ ಸಾಪದಿಟ್ಟಿರ ಬಳ್ಳಿ ಅವೊಂದು ಕೇಣು ಏನು ತೀರ್ಮಾನ ದೆಪ್ಪಳಿ ಒಂದು ಬುಕ್ಕ ಒಂದು ಎಂಕ್ಲ ಅಂಚೆಂದ ಆಳ ಬಿಡ್ಪುಜ ಈ ಜೋಕ್ಲೆ ಶಾಪ ಇರ್ನ ಜೋಕ್ಲ ಎಂಕ್ಲ ಜೋಕ್ಲ ಪೂರ ಒಂಜಿ ಜೋಕ್ಲೆ ಶಾಪದಿಟ್ಟಿಯರ್ನೇ ಬಳ್ಳಿಂದ ಪಂಡೆ ಅದಕ್ಕೆ ಆರು ನಾನೆಂತ ಪಂಡೇರು ಪಂಡದ ಬುಕ್ಕ ಆರು ಏನು ಮಾಸ್ಟರ್ ನಂಬರ್ ಬರೀ ಟೀಚರ್ಗಳಿತ್ತೇರು ಟೀಚರ್ ಅಂಡೇರು ಅವ 2 ದಿವಸ ಆಯಿತು ಶಾಲೆಗೆ ಬರೋದ್ರಿಂದ ಆರು ಪಂಡೇರು ಪಂಡದನ ಬೇರೆ ಗೊತ್ತಾಣ ದಾಮಣ್ಣನ ತಪ್ಪ ಇರು ತಪ್ಪೊಂದು ಪಣ್ಣೀರಲ್ಲಿ ಇರ್ನ ಮಗನ ತಿದ್ದಿಲ್ಲ ಅಂತ ಪಂಡೆ ಆಣಿ ತಿದ್ದುದಿಂಡ ಆ ಮಗನ ತಿದ್ದಿದ್ರೆ ಇನಿ ಈ ಕ್ರಮ ಹೆಜ್ಜಂಡು ಆಣಿ ತಿದ್ದುದಿಂಡ ಆ ಮಗೆ ಇನಿ ಈ ಕ್ರಮ ಹೆಜ್ಜಂಡು ಆಯ್ತಕ್ಕೆ ಬೇತಾರ ಅಡ್ಡು ಜೋಕ್ಲನ್ನ ಅಪ್ಪೆ ಅಡ್ಕಲು ಬತ್ತೀರ ಅಡಿಕೆ ನೀರಿಲ್ಲಡೆ ಅಪ್ಪಗೆ ಈ ಮುರಳಿ ಕೃಷ್ಣನ ಅಜ್ಜಿ ಎತ್ತೇರು ಆರು ತೊಳಸೆಟ್ಟಿಗೆ ಬೋದು ನಲಕೈ ನೋತೇರು ನಿಕ್ಲು ಇಲ್ಲಡೆ ಎತ್ತಾರು ಅಕ್ಲ ಜೋಕ್ಲೆ ಎತ್ತೇರು ಎಂಕ್ಲ ಜೋಕ್ಲೆ ದಾಯಿ ಸಾಪೇಡ್ನ ನಿಕ್ಲು ಇಲ್ಲಡೆ ಎತ್ತಾರು ತೊಳಸೆಟ್ಟಿಗೆ ಸಾಪೇಡಿರು ಅಪ್ಪ ಅಕ್ಲ ಪಂಡೇರು ಒಂಜಿ ಕ್ರಿಶ್ಚಿಯನ್ಲ ಒಂಜಿ ನಮ್ಮ ಹಿಂದುಳ ಅಪ್ಪ ಅಕ್ಲು ಪಂಡೇರು ಎಂಕ್ಲೆಗೆಲ್ಲ ದೇಬಿರೊಳ್ಳೇರು ಎಂಕ್ಲೆ ಹಿಡಿದು ಬಂದು ಈರು ಪೋವರಂದು ಅಕ್ಲ ಅರ್ಥ ಪಂಡದು ಅಕ್ಲು ಬತ್ತದೇರು ಆತನ ವಿಷಯ ಆಯ್ತು ಬುಕ್ಕ ಎಣ್ಣೆ ಇಲ್ಲಡೆ ಮುರಳಿ ಕೃಷ್ಣ ಬತ್ತಂದಿದ್ದ ಸೈಡ್ ಪೋಂದಿತ್ತೆ ಎನ್ನ ಮಗಟ್ಲ ಪಾತ್ರ ಆಯ್ತು ಬುಕ್ಕ ಮುರಣಿ ಮುಳು ವಿಷ ಮೈಂತ ಹಿಡಿದು ಬುಕ್ಕ ವಿಷ ಮೈಂತ ಹಿಡಿದು ನಮ್ಮ ಭಾಸ್ಕರನ ಇಲ್ಲ ಗುವೇಳಿಗೆ ವಿಷ ಮೈಂತದ್ದು ದೈಕ್ಯ ವಿಷ ಮೈಂತ ಹಿಡಿದು ಬುಕ್ಕ ಮೆಕ್ಲಿಗೆ ಬರ್ಪಣ ರೋಡ್ ಬ್ಲಾಕ್ ಅಂತಿ ಎಣ್ಣವಳು ರಾತ್ರಿ ಬತ್ತದು 7:30 ಗಂಟೆಗೆ ಬರ್ತದೆ ಎಣ್ಣ ಜಾಗೆಡ ಒಂಜಿ ರೋಡು ತಟ್ಟೆ ಎರಸರು ಅಂತಿ ರೋಡು ಮುಂದೆ ಅಪ್ಪಗೆ ಏನು ಪಂಡೆ ಇಂದು ನಿಕ್ಲಿ ರಾತ್ರಿ ಬರ್ತದೆ ಆಯಿ ಕೆಲಸ ಅನ್ಪಣೆ ನಿಕ್ಲು ಎಲ್ಲ ಪಗೆಲು ಬತ್ತ ಕೆಲಸ ಅನ್ಪಳ್ಳಿ ಆಗ ಸ್ಟೇಷನ್ಗೆ ಅಪ್ಪಣೆಯಲ್ಲಿ ಎತ್ತದು ಸ್ಟೇಷನ್ಗೆ ಬಂಡೆ JCB ಡ್ರೈವರ್ಗೂ ಹಾಕಿದೇರು ಅಂಚೆ ಇಂಚಾಡು ಎನ್ನನು ಸ್ಟೇಷನ್ ಹಿಡ್ದಲ್ಲಿ ಎತ್ತೇರು ಸ್ಟೇಷನ್ಗೆ ಏನು ಮಾಡ್ತಾನೆ ಪೋಯೆ ಸ್ಟೇಷನ್ದಲ್ಲಿ ಎತ್ತದನಾಗ ಈ ರಾಘವೇಂದ್ರ ಗೆದ್ಲೇರು ಅವ್ದು ಪೂರ ತಪ್ಪಂಡು ಎಂಕ್ಲ ತಪ್ಪಂಡು ಅಂದ್ರೆ ಆರು ಅಲ್ತಂದು ಅಂತ ಹೇಳ್ತೀರಿ ಬತ್ತದಾನಾಗ ಪಿದರ್ದು ಎಂಕ್ಲ ಬತ್ತದು ಏನು ಇಲ್ಲಡೆತ್ತದು ರಾತ್ರಿ 7 ಗಂಟೆನೇ ಒಂಜಿ ಜನಲ್ ಎತ್ತನು
ಈರಿನ ಮಿತ್ತ ಅಂಚೆ ಪೂರ ವಾಯ್ಸ್ ಮೆಸೇಜ್ ಉಂಡು ದಾದ ಈರಿಗಂಜಿ ಕಡ್ಪುಡು ಬೇಂಡೇರು ಆ ವಾಯ್ಸ್ ಮೆಸೇಜ್ ಕಡ್ಪುಂಡಿಟ್ಟು ಎಣ್ಣನು ಆಯ್ ದೆಪ್ಪು ಅಂತ ಪಂತಿ ನೀರೇನು ದಾಮೋದರ ನಿನ್ನ ದೆತ್ತದು ಎಂಕ್ಲ ಅವಳು ಡೋಟ್ ಪಾಡ್ದು ಬಿಡುವ ರೋಡ್ಡು ಕಡ್ತದು ಡೋಟ್ ಪಾಡು ಅಂದು ಪಂಡಿ ಅಡ್ತಗೆ ಏನು ದಾಳ ಆಡ ಅಂದು ಅಂದಿ ಆತನಿಗೆ ಎಸ್ ಐ ನಡೆ ಮಂತನಿ ಎಸ್ ಐ ನಡೆ ಅನ್ಬೋದು ಕಂಪ್ಲೇಂಟ್ ಕೊರಿಯ ಎಸ್ ಐಲ ದಾಳ ಪಾತಿರ್ಜಾನಿ ಬತ್ತು ಎಸ್ ಐ ಬತ್ತದು ಮೂಳು ಬತ್ತದು ಅವು ಪ್ರೈವೇಟ್ ರೋಡನ ಮೆಕ್ಲೆ ಬಂಡೆ ಪ್ರೈವೇಟ್ ರೋಡನ ರೋಡು ನಿಕ್ಕು ಬುಡಿಯಾರ ಆಪುಜಿ ಪಂಡೇರು ಅಪ್ಪ ಏನು ಅಂಡೆ ಎನ್ನ ಅವಳ ಜಾಗ ಪ್ರೈವೇಟು ಎನ್ನ ಪಟ್ಟೆ ಸ್ಥಳ ಏನು ಬುಡಾಯ ಅಂಡೆ ಬುಕ್ಕ ಎಸ್ ಐ ಬತ್ತದು ಎಸ್ ಐ ಆಡೆ ಬಟರ್ನಾಡೆ పోయి ವಾಪಸ್ ಇಂಚಿ ಬತ್ತೆ ಬಟರ್ನಾಡೆ ವಾಪಸ್ పోయి ಎಸ್ ಐಗೆ ಬತ್ತದು ಬಂಡಿ ನಿಕ್ಲು ಆ ಮಾರ್ಗ ದೆಪ್ಪಳೆ ಅಂತ ಪಂಡೆ ಬುಕ್ಕ ಈ ಅಂಚಿನ ಈ ಸ್ಟೇಷನ್ ಪುರ ಅಕ್ಲ ಎಡ್ಡೆ ಕೈ ಕಟ್ಟದು ಎಡ್ಡೆ ಕಾಸು ಕೊಡ್ದು ಅಕ್ಲ ವ್ಯವಹಾರ ಪುರ ಮಾತಂದು ಇತ್ತೇರು ಬುಕ್ಕೆ ವ್ಯವಹಾರ ದಾದ ವ್ಯವಹಾರ ಅಂಡ ಕಾಸು ಕೊಡ್ದು ಎಂಕ್ಲ ಪುರ ಒಂಜಿ ಅಡಿಕ್ಕು ಪಾಡುನಟ್ಟು ಎಂಕ್ಲ ಅಡಿಕ್ಕು ಪಾಡುನಟ್ಟು ದಾನಣ್ಣ ಮೆಕ್ಲು ತರೆದೇರಿಪೇರ ಬಳ್ಳಿ ಮೆಕ್ಲನ್ನು ಐತು ವಾಯ್ಸ್ ಮೆಸೇಜ್ ಉಂಡು ಎಂಕ್ಲ ಸೆಟ್ರ್ ನಕ್ಲು ಒಂಜಿ 4 ಜನ ಉಳ್ಳ ಮುಳು ಈ ಒಡಂಬಳಿ 4 ಜನ ಉಳ್ಳ 4 ಸೆಟ್ರ್ ನಕ್ಲ ಏನು ದೆಪ್ಪೆಂದ ವಾಯ್ಸ್ ಮೆಸೇಜ್ ಮಾಡ್ತೆ ಅವು ಅತ್ತಂದೆ ಆಯ್ತು ಎಂಕ್ಲ ದಾಳ ಆಯ್ಡು ಎಂಕ್ಲ ದಾಳ ಪಾತಿರ್ತಲ್ಲ ಅಜ್ಜಿ ಬುಕ್ಕ ಹೊರ ಬೈಕಿಡೆ ಪೋಣಾಗ ಎನ್ನ ಮಳೆ ಒಂದು ಪೂರ ಪೋಂದಿತ್ತೆ ಆಂಡ ಏನು ಎನ್ನ ನೆಟ್ಟೆ ಏನು ಪೋಂದಿತ್ತೆ ಎಂಕ್ಲ ಆ ವಿಷಯಗೂ ಎಂಕ್ಲ ಪೋಪುಜಿ ಅಂಡದು ಇಜ್ಜನ ಪೋಪಡ ಎಂಕ್ಲಿಗೆ ಮಾನ್ಪೇರ ದಾಳ ತೀರ್ತು ಮಾನ್ ಪೂಜಿಂದ ಆತೆ ಅತಿಚ ಇತ್ತೆ ಮುರಳಿ ಕೃಷ್ಣ ದಾದ ಮಲ್ತೊಂದಿತ್ತು ನೀ ಆಯ್ ಶಾಲೆಗೆ ಬಂದಿತ್ತು ಶಾಲೆ எடுத்து ಕಲ್ಲಡ್ಕ ಶಾಲೆಗೆ ಮೂಳು ಅಗಲಪಾಡಿ ಶಾಲೆ எடுத்து 8ನೇ ಕ್ಲಾಸ್ಗೆ ಅದು ಆಯ್ತು ಪೋಯ್ಜಿ ಕಲ್ಲಡ್ಕ ಶಾಲೆಗೆ ಪೋಯಿ ಕಲ್ಲಡ್ಕ ಶಾಲೆಗೆ ಹೋದು ಕಲ್ಲಡ್ಕ ಪ್ರಭಾಕರ ಶಾಲೆಗೆ ಹೋಯ್ ಆಡೆ ಪೋದು ಅಲ್ತು ಒಂಜಿ ರಡ್ಡು ತಿಂಗಳಾನಾಗ ಅಲ್ತೊಂಜಿ ಟೀಚರ್ನ ಮೊಬೈಲ್ನ ಕಂಡದು ಒಂಜಿ ರಿಕ್ಷಾ ಡ್ರೈವರ್ಗೆ ಕೊರಿ ರಿಕ್ಷಾ ಡ್ರೈವರ್ ಐನು ದೆತ್ತದು ಟೀಚರಿಗೆ ವಾಪಸ್ ಶಾಲೆಗೆ ಕೊಣದು ಕೊಡ್ದನಾಗ ಅಕ್ಲು ಶಾಲೆದಕ್ಲು ಈ ಮರಿಯೋಡಿ ಸಾಧಾರಣ ಒಂಜಿ ಈ ಸಮಯ ಸೆಪ್ಟೆಂಬರ್ ತಿಂಗಳಡೆ ಒಂಜಿ 50 ಸೀಟರ್ ಗಾಡಿ ಬಂತದ್ದು ಬರ್ತದೆ ಎಂಕ್ಲ ಒಳ್ಳೆ ಬರ್ತಾ ಇರ್ತೀರಂತೆ ಎಂಕ್ಲ ಏನು ನೂಕುದು ಬರ್ತದೆ ಅಡೆ ಕೊಂಡತ್ತು ಮುಳು ಬಿಡ್ದು ನಿಮ್ಮ ಮಗ ನಮ್ಮ ಶಾಲೆಗೆ ಬರೋದು ಇನ್ನೂ ಬೇಡ ಅಂತ ಅಕ್ಲು ಪೋಯಿರು ಆತು ಮಾತಾರೆ ಮುಳು ಮಾತ ಮಲ್ಪಣೆ ಆತೆ ಒರಿಯನ ಓವು ಇತ್ತಲ್ಲ ಕಂಡದು ತೆಪ್ಪಿ ಅಂಚಿನ ಜಾತಿ ಇತ್ತೆ ಈ ಟೈಮುಡು ದಾದ ಮಲ್ತೊಂದಿತ್ತೀರ ಆ ಜನ ಈ ಟೈಮುಡು ಒಂಜಿ ರಡ್ಡು ಜನ ಏರೋ ಅಂತ ಗೊತ್ತುಜಿ ರೌಡಿಗಳನ್ನ ದೆತ್ತೊಂದು ಬತ್ತೊಂದಿತ್ತೆ ಇಡೆ ಬುಕ್ಕ ಆಗಿ ದಣ್ಣ ಆಪೆದ ಒಂಜಿ ಡ್ರಗ್ಸ್ ಅನ್ನೋ ಒಂಜಿ ವ್ಯಾಪಾರ ಪೂಂದು ಎಂಕ್ಲೆಗೆ ಸಂಶಯ ಉಂಟು ಸಂಶಯ ಅಂಟ ಆ ಜೋಕುಳ್ಳ ಅಂಚಿನಕ್ಲಿ ಬರ್ಪುನಕ್ಲಿಡೆ ಬುಕ್ಕ ಇಲ್ಲಲೆ ಎಪ್ಪಳ ಪೋಯಿ ಒಂಜೊಂಜಿನ 12 ಗಂಟೆ ರಾತ್ರಿ 1 ಗಂಟೆ ರಾತ್ರಿಗೆ ಪೂರ ಬೈಕದ ಸೌಂಡ್ ಎಂಕ್ಲೆಗೆ ಇಲ್ಲಡಕ್ಕೆ ಅನ್ನೋದು ಆ ರೇಸ್ಲ ಅಂಚ ಮಾಂತ ರೇಸ್ ಮಾಂತ ಪೋಂದುಳ್ಳೆ ಅಂಚಿನ ಜನ ರಾತ್ರಿ ಬರೋಬರ್ 12 ಗಂಟೆ 1 ಗಂಟೆ 7 ಗಂಟೆ ಇಜ್ಜಿ ಈ ಡ್ರಗ್ಸ್ ಸಂಶಯ ಅದ ಡ್ರಗ್ಸ್ ಸಂಶಯ ಅಂಡ ಎಂಕ್ಲೆಗೆ ಅಂಚೆ ತೋಜು ನಿಜ ಅಂಚ ಆ ಟೈಮು ಮಾನ್ಪೇರು ಇಜ್ಜಿ ಒಂಜಿ ಆಣನ್ನು ಕೊಂಡತ ಮುಳು ಹಾಕಿ ಒಂಜಿ ಗುಂಡಿಲ ದೆತ್ತಿರ್ತೆ ಎಲ್ಲ ನಾವು ಎಸ್ ಸೈಡ್ ಪಂಡೆ ಅವು ಗುಂಡಿ ದೆತ್ತದನೆ ಆಣಿ ಒಂಜಿ ಆಣನ್ನು ಕೊಂಡತ ಅವಳು ಗುಂಡಿ ಎತ್ತು ಪಾಡಿ ಮುಳು ಇತ್ತೆ ರಾತ್ರಿ ಹೊತ್ತು ಗುಂಡಿ ಎತ್ತದು ಮುಳು ಪಾಂಡೆ ಏರು ಜನ ಇಕ್ಕೇನೆ ಕೆಂಡೆ ಎಸ್ ಸೈಡ ಅವು ಕೇಸು ಒವ್ಳು ಇದ್ದಿ ಸ್ಟೇಷನ್ ಕೇಸೆಲ್ಲ ಪೂಜೆರು ಎಂಕ್ಲ ಮುಳು ವಿಷಯ ಮಾಯ್ತದು ಈ ತನಲ ಅಕ್ಲ FIR ಪಾಡ್ತಿಜೀರು FIR ಪಾಡ್ತೀವಿ ಎಸ್ ಐ ಒಂಜಿ ಬತ್ತನೆ ಎನ್ನ ಕಂಪ್ಲೇಂಟ್ ಎಸ್ ಐ ಅವರ ಬತ್ತನೆ ಇಡಿ ಬತ್ತದನ್ನೇ ಇದ್ದೀರು ಪೂರ ಕಾಸದ ಮಿಟ್ಟು ಗೊಬ್ಬಂದುಳ್ಳೇರು ಸ್ಟೇಷನ್ಲ ಇತ್ತೆ ಈರು ನೆಟ್ಟಿದ್ದಾರೆ ಅತ್ತೆ ಇತ್ತೆ ಅಕ್ಕಲು ಜೈಲು ಪೋತೀರಿ ಆ ಒಂಜಿ ಇನ್ಸಿಡೆಂಟ್ನು ಮುರಣೀರೆ ಗೊತ್ತಾಯ್ಬೇಕ ದಾದ ಅನ್ಸಂಡು ಎಂಕ್ಲೆಗಂಡು ನಾನು ಅಕ್ಲ ಬುಡಿಯರ ಬಳ್ಳಿ ಅಕ್ಲ ಉಳೆ ಉಂತೋಡು ಐತ ಉಳೆ ಉಂತೋಡು ಬುಂಡ ಮಾತ್ರ ಎಂಕ್ಲೆಗೆ ಮೂಳು ಅಪಾಯ ಎಂಕ್ಲೆಗೆ ಮಾತ್ರ ಮೂಳು ಸುಮಾರು ಜನಕ್ಕೆ ಅಪಾಯ ಒಂದು ಎಂಕ್ಲೆಗೆ ಗೊತ್ತಾಪುಂಡು ಅಕ್ಲು ಅಲ್ತ ಪಿದಾಡನ್ನಟ್ಟ ಆವಡುಂದು ಪಿದಾಡನ್ನಟ್ಟ ಆವಡು ಅಕ್ಲ ಆರ್ನ ಅಜ್ಜನ ಕೆರ್ನ ಈ ಮುರಳಿ ಕೃಷ್ಣೆ ಬುಕ್ಕ ಮೂಳು ಏರೇನು ದಿಡ್ವಿ ಈ ಮುರಳಿ ಕೃಷ್ಣ ಅಲ್ಲ ಈ ರಾಘವೇಂದ್ರ ಕೆದ್ಲಾಯರು ಸಮ್ಮಳೇನ ಕೆರ್ನಕ್ಲು ನಾನು ಮೂಳು ಏರೇನು ದಿಡ್ವೀರು ಬುಡೇ ದಿನ ಅಮ್ಮನ ಕೆರ್ನಕ್ಲು ಬುಕ್ಕ ಮೂಳು ಏರೇನು ದಿಡ್ವೀರು ಅಂದು ಎಂಕ್ಲೆಗೆ ಆತೆ ಒಂಜಿ ಸಂಶಯ ಉಳ್ಳ ಇರುತ್ತೆ ಮತ್ತು ಬತ್ತದಾನೆ ಎಂಕ್ಲೆಗೆ ಬಗಾರಿ ಬಂಗೊಂಡು ಎಂಚ ಬಂಗಂಡ ಎಂಕ್ಲೆ ದಿಡಾಯಿ ಎಂಕ್ಲೆ ಒಂಜಿ ಮಟ್ಟು ಆ ಮಟ್ಟಡ ಅಂದರೆ ಎಂಕ್ಲೆ ದೆಪ್ಪಂದೆ ಪೈರಕ್ಲು ಎಂಕ್ಲೆಗೆ ಆ ಪೋಡಿಗೆ ಉಂಟು ಉಂಡೆ ಉಂಡು ಇತ್ತೆ ಆರು ಇಂಚ ಎದುರು ತಿಕ್ಕನದಾದ ಎಂಚ ಎತ್ತರು ಎದುರು ರಾಘವೇಂದ್ರಗೆ ಎದುರು ಆಳ ಪಣೆಯರು ಬೇರೆ ಮಾತ್ರ ಮಳೆ ಒಂದು ಬೈಕಿನ ರಂಚಿ ತಿರ್ಗ ಒಂದು ಇತ್ತೇರು ರಾಘವೇಂದ್ರಗೆ ಎದುರು ದಾಳ ಬಂತು ಜನ ಎಂಕ್ಲ ಒಂಜಿ ದೇವಸ್ಥಾನ ಉಂಡು ಎಂಕ್ಲೆ ತುಂಬ ಎಂಕ್ಲ ಹಿರಿಯ ಕ್ಲುಪ್ಪನ ಎಂಕ್ಲೆಗೆ ಕೋಪ ಎತ್ತನು ಎಂಕ್ಲ ಅಂಚಿ ಕೂಡೊಂದಿಜ್ಜಾನು ಬುಕ್ಕ ಅಷ್ಟಮಂಗಳ ಪ್ರಶ್ನಾದ ದೇವಸ್ಥಾನ ಆವಡಂಡು ಎಂಕ್ಲ ಪೂರ ಒಟ್ಟಿಗೆ ಕೂಡಿನೆಡ್ತಕೋ ಒಂದು ಸರಿ ಅಂಡ ಆರ್ನ ಬೇರೆ ರಾಘವೇಂದ್ರಗೆ ಎದುರು ಪೊಪ್ಪಳಪ್ಪನಾಗ ಅವು ಸರಿಯಾದ ಅವಂಚೆನೆ ಬಂತನು ಆಯ್ತು ಬುಕ್ಕ ಮೆಕ್ಲು ಇಂದು ಪೂರ ಗೊಬ್ಬರ ಐತೆ ಪೂಜೆ ಎಲ್ಲ ದಾನೆ ಅಂತಮ್ಮ ಅಂತ ಬಿಡಿಯರು ದಾದ ಅಂತ ಅಂಡು ದೇವಸ್ಥಾನದ ಒಂಜಿ ವಿಷಯನೇ ದಾನೆ ಅಂತ ಅಂಡಿತ್ತು. ಇದು ಒಡಂಬಳೆ ದಾಮೋದರ ಆಳ್ವ ಅವರ ಮಾತು.